ಊರೆಲ್ಲ ನಮಸ್ಕಾರ ಯಾನಿಕಲ್ ಮುಖ್ಯದ ವಿನೋದ್ ಮಾರ್ಗ ಸೊ ನಾನು ಅಷ್ಟೇ ಓದ್ಕೊಂಡ ಪಿಳಿನಲಿಕ್ಕೆ పిలిత సౌండ్ కి ఏంటప్ప నా తాసే సౌండ్ కి ఏంటప్ప ఎయ్య జోకులు అంటే కై కరాడవీరు సో ಖುಷಿಯ ಒಂದು ತುಯ್ಯರ ಅಂಚನೆ ಏನಂಜ ಆತ್ಮೀಯರ ಟೀಮ್ ಉಂಟು ಟೀಮ್ ಓಪನ್ ಪಿಲಿತ ಗರ್ಚನೆ ಪೆರಂಪಲ್ಲಿ 2ನೇ ವರ್ಷದ ಅಷ್ಟೇಂದ್ರ ಪ್ರಯತ್ನ ಒಂಜಿ ಪಿಲಿ ಚಪ್ಟ ಒಂದುಲ್ಲೇರು 7 ತಾರೀಕು ಪಂಡ 13 1 2025 ನೆಕ್ಸ್ಟ್ ತಿಂಗಳು ಸೆಪ್ಟೆಂಬರ್ 13ಕ್ಕೆ ಬೈ 6 ಗಂಟೆಗೆ ಸರಿಯಾದ ಊದು ಪೂಜೆ ಆಪುನು ಅಂಚನೆ 14ನೇ ತಾರೀಕಿಗೆ ರೋಗನ ಸೇವೆ ಆಪುನು ಅಂಚನೆ 14 ತಾರೀಕಿಗೆ ನವ ಚೈತನ್ಯ ಯುವಕ ಮಂಡಳಿ ಪೆರಂಪಲ್ಲಿ ಮುಲ್ಪಾಜಿ ಪಿಲಿ ನಲಿಕೆಲ ಮಂತದೊಲ್ಲೇರು ಬಾರಿ ಎಕ್ಸೈಟ್ಮೆಂಟೆಡ್ ಉಲ್ಲ ಸೊ ಬಾರಿ ಪೋಯೋತ್ಸವ ಬಾರಿ ಶೋಕದ ನಲಿತಿದೇರು ಸೊ ಪೂರೆಡ್ದಲ್ಲ ಪುಗರ್ತಿನ ಪಡೆಯುತ್ತೀರು ಅಂಚೆ ಈ ವರ್ಷದ ತೀಯರ್ ಬಾರಿ ಎಕ್ಸೈಟ್ಮೆಂಟೆಡ್ ಉಲ್ಲ ಯಾಲ ಬರ್ಪೆ ನಿಕ್ಕುಲ ಬಲೆ ಸೊ ಉಡುಪಿ ಕುಡ್ಲಾದ ಪೂರೆಲ ಬಲೆ ಒಂಜಿ ಪೊರ್ಲ ಕಡಿದು ಊದು ಪೂಜೆನ ಪೊರ್ಲ ಮಂತಿ ಕೊರ್ಕ ಬಂದು ನಿಕಡೆ ಯಾನ್ ಕೇಳೋದಿಲ್ಲ ಸೊನ್ನೆಲ್ ಮಾತಿರಲ್ಲ ಚೈತುಲ್ ಮಾತು